ಮಾತೆರೆಗ್ಲ ಕಾಂಡೆ ಕಾಂಡೆನೆ ತೂಲೆ ಕಪ್ಪ ರೊಟ್ಟಿ ಮೈತೊಂದುಲ್ಲೆ ಪಂಡ ಇನಿ ಏಪಲ ಒಂತೆ ಮಲ್ಪುನಿ ಇನಿ ಮಸ್ತ್ ಮಲ್ತೊಂದುಲ್ಲೆ ದಾದಕ್ ಪಂಡ ನಮ್ಮ ಇಲ್ಲಲ್ ಕುಡ ತೋಟದ ಬೇಲೆ ಸ್ಟಾರ್ಟ್ ಆಂಡ್ ಒಂತೆ ದಿನ ಆದಿತ್ತುಂಡು ಬೇಲೆದ ಇಜ್ಜಂದಿತ್ತೆ ಗೊಬ್ಬರ ದಿಂಜಿದುಂಡು ಅಂಚಾದ್ ಇನಿ ಬೇಲೆಗ್ ಉಲ್ಲೆರ್ ಪಿದಯಿ ಬರ್ಸ ಬರ್ಪುನ ಒಂಜಿ ವಾತಾವರಣ ಉಂಡು ಬಟ್ ದಾದ ಆಪುಂಡು ಗೊತ್ತುಜ್ಜಿ ಬರ್ಸ ಬತ್ತುಂಡ ಗೊಬ್ಬರ ತುಂಬೊಂದು ಪೋಯೆರತ್ತ್ ಪಿಕಪ್ಪುಡು ಪಾಡ್ದ್ ಅವ್ಲು ಅರ್ಧ ಕೊನೊದು ಪಾಡ್ಯೆರ್ ಉಂಡು ಅಂಚಾದ್ ಕಪ್ಪ ರೊಟ್ಟಿ ಮಲ್ತೆ ಏಪಲ ರೊಟ್ಟಿ ಮಲ್ಪುನು ಬಟ್ ಈ ಸಲ ಕಪ್ಪ ರೊಟ್ಟಿ ಮಲ್ಪುಗ ಅಂದ್ ಕಪ್ಪ ರೊಟ್ಟಿ ಮಲ್ತೆ. ಏತೋ ಜನ ಉಲ್ಲೆರ್ ಸರಿ ಗೊತ್ತುಜ್ಜಿ 6 ಜನನ 7 ಜನನ ಇಪ್ಪೊಡು. ಕಪ್ಪ ರೊಟ್ಟಿ ಬೇಗ ಲಕ್ಕುಂಡು ಅಂಚಾದ್ ಈಸಿ ಆಪುಂಡು ಐಕೋಸ್ಕರ ಯಾನ್ ಕಪ್ಪ ರೊಟ್ಟಿ ಮಲ್ತೆ. ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಇನಿ ಚೂರು ದೊಂಬುಕಾಯಿ ಉಂಡು, ಕೋಡೆಲ ಚೂರು ದೊಂಬುಕಾಯಿ ಹಂಚ್ಕೊಂಡು ನಮ್ಮ ಅಲ್ಪ ಬೇಲೆ ಸ್ಟಾರ್ಟ್ ಆಂಡ್. ದೊಂಬುಕಾಯಿನೇ ಕಾಯಿನ ಬೇಲೆ ಶುರು ಆಂಡ್. ಪಂಡ ಗೊಬ್ಬರ ಫುಲ್ ದಿಂಜಿದೊಟ್ಟ ಗಿಡೆಟ್ಟು ಅಂಚನೆ ಮರ್ದು ಬುಡಿಯರಲ್ಲ ಉಂಡು. ದೊಂಬು ಇತ್ತಂಡ ಮಾತ್ರ ಆತ ಮರ್ದು ಬುಡ್ರಪ್ಪನ ಅಂಚ ಏತ್ ಜನ ಉಲ್ಲೆರ್ ಗೊತ್ತುಜ್ಜಿ. ಕಪ್ಪ ರೊಟ್ಟಿ ಮಲ್ತಿತ್ತೆ ಕಡ್ದು ತನಕ ಆಜಿ ಜನ ಪಂತೇವೆ ಬೊಕ್ಕ ಏತ್ ಜನ ಜಾಸ್ತಿ ಆಪೇರು ಎಂಚಿನ ಗೊತ್ತುಜ್ಜಿ ಮಲ್ತದೀತೆ ತೋಡ್ನಣ ತೆಂಡು ಉಪ್ಪು ಬೆಚ್ಚ ಮಲ್ತೆ ಐನ್ ಪಾಡು ಉಂಡುಲೆ ತೋಪುಗು. ನೆಕ್ಸ್ಟ್ ಗೊಬ್ಬರ ದೆಪ್ಪರೆಲ್ಲ ಇನ್ನಿಯಾಗಿ ಮುದ್ದೆಲಿ ಬುಡ್ಪಾರ ಉಂಡು ಎಂಚಿನ ಪೂರ ಬೇಲೆನ ಗೊತ್ತುಜ್ಜಿ ಒಂಜೆ ದಿನಟ್. ಚಿಕನ್ಲ ಕನತ್ತದಿ ಏರಿತ್ತೆ ಜೋಕ್ಲು ಪೂರ ಶಾಲೆ ಪೋದಾಂಡ್. ನನ್ನ ಇಂಕ್ ಹೊರತ್ತ ಬಾಜನ ತೆಕ್ಕೋಡು ತೆಕ್ಕದು ಚಿಕನ್ ರೆಡಿ ಮನ್ಪೊಡು. ಚಿಕನ್ ಕೋಡು ಅಂದ್ರೆ ಸಾಂಬಾರು ಮನ್ಪುನು. ಜಿಂದ ಬೇಳೆ ಸಾರು ಒಂತೆ ಇಪ್ಪುನು ಕೋಡೆದ ಕೋಡೆ ಬೇಳೆ ಸಾರ್ಲ ಮೀನು ಫ್ರೈ ಬೊಕ್ಕ ತುರೆ ಪಲ್ಯ ಮಲ್ತಿತ್ತೆ ಅಂಚ ಅದು ಉಂಡು. ಆಂಡ ಸಾರು ಮಲ್ಪುನು ಚಿಕನ್ ಬೊಕ್ಕ ದಾದ ಪೂರ ಆಪುಂಡು ಗೊತ್ತುಜ್ಜಿ. ಬೇಲೆಗೆ ಹೆಚ್ಚನ ಉಲ್ಲೆರಿಂದಲ ಗೊತ್ತುಜ್ಜಿ ತೋಡು ಬೇಲೆಗಿತ್ತಂಡ ಚೂರು ಆಗ ಕಡಿಮೆ ಬಟ್ ತೂಕ ನಾವೇನಾದ್ರು ಟ್ರೈ ಮಲ್ಪೆ ಮನ್ಪೆರ ಓಕೆನಾ. ದಾದಕ್ ಪಂಡ ಬೇಲೆ ಇಪ್ಪುನಗ ಮೊಬೈಲ್ ಪ್ರತಿ ಗಂಟೆ ಚೂರು ಬಂಗ ಅಂಚ ತೂಕ ನೆಕ್ಸ್ಟ್ ದಾದ ಪೂರ ಆಪುಂಡು ಓಕೆನಾ. ಈತ್ ಬಾಜನ ಉಂಡು ದೆಕ್ಕೆರೆ ಈತ್ ಬಾಜನನು ಈತ್ ಬಾಜನ ತೆಕ್ಕೊಂಡು ದೆಕ್ಕದ ಬೊಕ್ಕ ಪ್ರಸಾದ ನೈವೇದ್ಯ ದೆಕ್ಕು ದೇವರಿಗೆ ದೆತ್ತದು ಯಾನ್ ತಿಂಡಿ ತಿಂದದ್ದು ನೆಕ್ಸ್ಟ್ ಬೊಕ್ಕ ವರ್ಕ್ ಸ್ಟಾರ್ಟ್ ಆಯ್ನ. ಎಂಕ್ ತುರೆ ಪಲ್ಯಲ ಉಂಡು ಬೇಳೆ ಸಾರ್ಲ ಉಂಡು ಕೋಡೆದ ಅವು ನಿಕ್ ಸುಧಾರ್ಪುನ. ಓಕೆ ಓಕೆನಾ ನಾನು ಬೊಕ್ಕ ತಿಕ್ಕುವೆ. ಇತ್ತೆ 10 ಗಂಟೆದ ಚಾದಿ ಒಂದುಲ್ಲೆ ಗೊಬ್ಬರ ದೆಪ್ಪುನಕ್ಲೆಗ್ ಬೊಕ ಮರ್ದ್ ಬುಡ್ರೆಲ ಉಂಡು ಪನೊಂತೆರ್ ಮರ್ದ್ ಬುಡ್ರ ಬೈದಿಜೆರ್ ತೋಜೊಡು ಅಂಚಾದ್ ಬೇಲೆಗ್ ಪೂರ ಇತ್ತುಂಡ ಬೇಲೆನೆ ಆಪುನಕ್ಲೆ ಕಾಂಡೆ ತಿಂಡಿ ಆವೊಡು ಮಧ್ಯಾಹ್ನ ವನಸ್ ಆವೊಡು ಬೊಕ ಇಲ್ಲದ ಬೇಲೆಲ ಆವೊಡು. ಸೊ ಅಂಚಾದ್ ವ್ಲಾಗ್ ಮಲ್ಪೆರೆ ಆಪುಜಿ ಎಂಕ್. ಇತ್ತೆ ಚಾದಿತ್ತೆ ಬೊಕ ಒರಿಯ ಕಷಾಯ ಆವೊಡು ಅಂಚ ಕಷಾಯ ಎಲ್ಲ ದೀವೊಂದುಲ್ಲೆ. ದೊಂಬು ಕಾಯ್ದಿತ್ತುಂಡ ಎಡ್ಡೆ ಆಪುಂಡು ಬರ್ಸ ಬತ್ತುಂಡ ರಗಾಳೆ ಆಪುಂಡು ಬೇಲೆಗ್ಲ ಮರ್ದ್ ಬುಡ್ರೆಲ ಬಂಗ ಆಪುಂಡು ಒಂಜಿ ವೇಳೆ ಬತ್ತೇರ್ಂಡ ಅಂಚಾದ್ ದಾದ ಗೊತ್ತುಜ್ಜಿ ದೊಂಬು ಕಾಯೊಂದು ಉಂಡಿತ್ತೆ ನನ ದಾದ ಪೂರ ಆಪುಂಡು ಗೊತ್ತುಜ್ಜಿ. ನನ ಇತ್ತೆ ಒರ ಚಾ ಪೂರ ಆಯಿ ಬೊಕ್ಕ ಅಡಿಗೆಗ್ ರೆಡಿ ಮಲ್ಪೊಡು ಆಪುಂಡು ದಾದಕ್ ಪಂಡ ಇತ್ತೆ ಕರೆಂಟ್ಲ ಬೇಗ ಪೋಪುಂಡು. ಏಪ ದೆಪ್ಪುವೆರಂತೆ ಪಂಡ್ರ ಆವೊಂದಿಜ್ಜಿ ಬೇಲೆ ಪೂರ ಆವೊಂದುಂಡು ಹೈವೇದ ಅಂಚಾದ್ ದೆತ್ತೊಂದು ಇಪ್ಪುವೆರ್. ತೂಲೆ ಚಾಲ ಆಂಡೆನ್ನ ನನ ಅಕ್ಲೆಗ್ ತಿಂಡಿಗ್ ಕೊರೊಡು. ತಿಂಡಿ ಕಪ್ಪ ರೊಟ್ಟಿ ಕೊರ್ಪುನು ಕಪ್ಪ ರೊಟ್ಟಿಲ ಚಟ್ನಿಲ ಬೊಕ ಒಂತೆ ಸಾರ್ಲ ಉಂಡು ಕೋಡೆದ ಐನ್ಲ ಕೊರ್ದು ಬುಡ್ಪುನು ದಾದ ಅಂದ್ ತೂವೊಡು ನನ. ಅಂಚನೆ ಚಿಕನ್ ಇತ್ತೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಯಾನ್ ಆಲ್ರೆಡಿ ಚಿಕನ್ದ ಪೂರ ನಿಕ್ಲೆನೊಟ್ಟುಗು ಶೇರ್ ಮಲ್ದೆ ಸುಕ್ಕ ಪೂರ ಸಾರು ಮಲ್ದೆನ ಇಜ್ಜ ನೆನ್ಪಿಜ್ಜಿ ಪಂಡ ಮಲ್ದಿತ್ತಿನಲ ಅವು ಪರ ವೀಡಿಯೋಸ್ ಮೀ ಇಪ್ಪೊಡು ಗೊತ್ತುಜ್ಜಿ ಎಂಕ್. ತೂಕ ನೆಕ್ಸ್ಟ್ ಮಿನಿ ಪಂಡಲ ಶೇರ್ ಮಲ್ಪೆ. ಯಾನ್ ಬೇಲೆಗ್ ಪೂರ ಇತ್ತುಂಡ ದಾಲ ಜಾಸ್ತಿ ಯಾನ್ ಪಂಡ ಸ್ಪೆಷಲ್ ದಾಲ ಮಲ್ಪೆರೆ ಪೋಪುಜಿ ಮಾಮೂಲಿಯೇ ಮಲ್ಪುನು ಯಾನ್. ಇತ್ತೆ ತುಲೆ ಎಣ್ಣೆ ಪಾಡ್ದು ಸಾಸಿವೆ ಪಾಡ್ದು ನೆಕ್ಸ್ಟ್ ಚೆಕ್ಕೆ ಲವಂಗ ಪೂರ ಪಾಡುನು. ಇನಿ ಸಾರು ಮಲ್ಪುಗ ಅಂದುಲ್ಲೆ ಯಾನ್ ಸುಕ್ಕ ಮಲ್ತೊಂದಿಜ್ಜಿ ಜನಲ ಉಲ್ಲೆರ್ ಅಂಚಾದ್. ಬೊಕ್ಕ ಬಿರಿಯಾನಿ ಇರೆ ತಿಕ್ಕುಂಡು ಇಲ್ಲಲೇ ಉಂಡು ಐನ್ ಪಾಡೊಂದುಲ್ಲೆ. ನೆಕ್ಸ್ಟ್ ಆನ ಚೆಕ್ಕೆ ಲವಂಗ ಈರುಳ್ಳಿ ನೆನ್ ಪೂರ ಪಾಡ್ದು ಒರ ಲಾಯ್ಕ್ ಫ್ರೈ ಮಲ್ತುಂಡಾಂಡ್. ಬೊಕ್ಕ ಚಿಕನ್ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂಜಲ್ ಇತ್ತೇನು ಪಾಡ್ದು ಲಾಯ್ಕ್ ಬೇಯ್ಪಾವೊಡು. ಪಂಡ ಯಾನ್ ಬಾಯ್ಲರ್ ಆಂಡ ಮಸ್ತ್ ಬೇಯ್ಪಾವೊಡು ಇಜ್ಜಿ ಒಂತೆ ಫ್ರೈ ಮಲ್ತುದು I ಅರಪಿದೊಟ್ಟಿಗೆ ಬೇಯರ ಬುಡೊಡು. ರೈಸನ್ ಆಂಡ ಒಂತೆ ಬೇಯ್ಪಾವೊಡು ಆಪುಂಡು. ಇನಿ ಚೂರು ಗಸಗಸೆ ಗೋಡಂಬಿ ಪೂರ ಪಾಡ್ದು ಮಲ್ಪುಗಾಂದುಲ್ಲೆ ಚೂರು ತಾರಾಯಿ ಜಾಸ್ತಿ ಪಾಡ್ದು ಇಜ್ಜಿಂಡ ಪುಳಿ ಮುಂಚಿ ಪೂರ ಮಲ್ಪೊಡು ಯಾನ್ ಚೂರು ತಾರಾಯಿ ಪಾಡ್ದು ಅಂತೆ ಬೇತೆ ಟೇಸ್ಟ್ ಕೊರ್ಕಂದು ಉಂಡು ಒರ ಇನ್ನಿ ನಾರ್ಮಲ್ ಆದೆ ಮಲ್ಪುಗಂದು ಬಟ್ ಗೋಡಂಬಿ ಇತ್ತಂಡು ಬೊಕ ಗಸಗಸೆ ಎಲ್ಲ ಇತ್ತಂಡು ಸೊ ಅಂಚದ ಒಂಚೂರು ಒಂಥರ ಬೇತೆ ಸ್ಟೈಲೇ ಆಪುಂಡು ಅವು ಪಾಂಡ ಒಂಥರ ಪರಿಮಳ ಬೇತೆ ಬರ್ಪುಂಡು ರುಚಿ ಬೇತೆ ಬರ್ಪುಂಡು ಗೋಡಂಬಿ ಗಸಗಸೆ ಪೂರ ಪಾಂಡ ಅಂಚಾದ್ ಇತ್ತೆ ಈರುಳ್ಳಿ ಪಾಡ್ದೆ ಯಾನ್ 3 ಕೆಜಿ ಚಿಕನ್ ಕನದೆರ್ ಸೊ ಐಕ್ ಒಂಜಿ ನಾಲೈನ್ ಆಜಿ ಏನು ಮುಲೆಲೆಲ್ಯ ನೀರುಳ್ಳಿನ ಪಾಡ್ದೆ ಅಂಚನೆ ತೂಲೆ ಲಾಯ್ಕ್ ಫ್ರೈ ಮಲ್ತೊಂದುಲ್ಲೆ ನನ ಒಂಜಿ ಚೂರು ಕಲರ್ ಚೇಂಜ್ ಆನೇಟ ಫ್ರೈ ಮಲ್ಪೊಡು ಆಪುಂಡು ನಮ ಐಟ್ ಬೊಕ್ಕ ನೆಕ್ಸ್ಟ್ ಇತ್ತೆ ಚಿಕನ್ ಪಾಡೊಡು ಚಿಕನ್ ಪಾಡ್ದು ಚಿಕನ್ಗ್ ಮಂಜಲು ಉಪ್ಪು ಪಾಡ್ದು ಒರ ಫ್ರೈ ಮಲ್ತೊನುವೆ ಬೊಕ್ಕ ಮಂಜಲ್ ಉಪ್ಪು ಪಾಡ್ದು ಫ್ರೈ ಮಲ್ತಾಯಿ ಬೊಕ್ಕ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವೆ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಪಾಡ್ದು ಒರ ಲಾಯ್ಕ್ ಮಗ್ತೊಂದು ಒಂತೆ ಪೊರ್ತು ಬೇಯರ ಬುಡ್ಕ ಬೊಕ್ಕ ತೂಕ ವ್ಲಾಗ್ ಕಂಟಿನ್ಯೂ ಮನ್ಪರೆ ಆಪುಂಡು ಇಜ್ಜ ಗೊತ್ತುಜ್ಜಿ ಎಂಕ್ ಆಂಡ ಮಲ್ಪೆ ಫುಲ್ ರೆಸಿಪಿ ಶೇರ್ ಮನ್ಪರೆ ಆಪುಂಡು ಇಜ್ಜಿಂಡಲ ಆಪುಂಡ ಇಜ್ಜ ಅಂದಲ ಗೊತ್ತುಜ್ಜಿ ತೂಕ ದಾದ ಪೂರ ಆಪುಂಡು ಇತ್ತೆ ಗೊಬ್ಬರ ಪೂರ ದೆತ್ತೊಂದುಲ್ಲೆರ್ ತೂಲೆ ನಿಕ್ಲು ಫುಲ್ ಆದಿತ್ತುಂಡು ಗೊಬ್ಬರ ಪೆತ್ತ ಕಿದೆಡ್ದ್ ಪಿದಯಿ ಬರ್ಪಿಲೆಕ ಆದಿತ್ತುಂಡು ಆತ್ ಫುಲ್ ಆದಿತ್ತುಂಡು ಅಂಚ ದೆತ್ತೊಂದುಲ್ಲೆರ್ ಇತ್ತೆ ಪಿಕಪ್ಪುಗು ಪಾಡ್ದು ನೆಕ್ಸ್ಟ್ ಅವು ನಮ ಚೌಕ ತೋಟ ಉಂಡು ಅಡೆಗ್ ತುಂಬೆರೆ ಮಸ್ತ್ ದೂರ ಉಂಡು ಐಕೋಸ್ಕರ ಪಿಕಪ್ ಕೊನೊಪುನು ಬೊಕ ಅವ್ಲು ಅರ್ಧಡ್ ಪಾಡ್ದು ಕುಡ ಅಲ್ತ್ ತುಂಬೊಡು ಬರ್ಸ ಬತ್ತುಂಡ ಪೂರ ಪೋಪುಂಡು ಬರ್ಸ ಬತ್ತಿಜಿಂಡ ಅಂಚ ಬೇಲೆ ಮಲ್ತೊಂದುಲ್ಲೆರ್ ಬೈದಿತ್ತೆರ್ ಭೋಜಣ್ಣೆ ಪೂವಪ್ಪಣ್ಣೆ ರಂಜು ಅಣ್ಣೆ ಮಾತೆರ್ಲ ನಿಕ್ಲೆಗ್ ಅಕ್ಲ್ನ ಪೂರ ಗುರ್ತ ಉಂಡತ್ತ ಬಟ್ ಈ ಸಲ ಎಂಕ್ ಜಾಸ್ತಿ ಪಾತೆರ ಆಯಿಜಿ ದಾದಕ್ ಪಂಡ ಬೇಲೆಲ್ಲ ಇತ್ತುಂಡು ಬೊಕ ಅಕ್ಲೆ ಬೇಲೆ ಮಲ್ಪುನಗ ಅಕ್ಲೆಡ ಪಾತೆರ್ಯೆರೆಡಲ ಆಪುಜಿ ದಾದಕ್ ಪಂಡ ಸುಸ್ತಾದಿಪ್ಪುಂಡತೆ ಅಂಚಾದ್ ಇತ್ತೆ ಬೇಲೆ ಪೂರ ಆವೊಂದುಂಡು. ಹರೇ ಕೃಷ್ಣ ಶುಭ ದಿನ. ಕೃಷ್ಣ ಪೋಂದುಲ್ಲೆ ರಾಜ್ 35 ಗಂಟೆ ಬೇಗ ಲಕ್ಕದ ಬೇಗ ಲಕ್ಕದು ಬುಲ್ತುದು ಪೂರ ಅಂಡು ಅಮ್ಮ ಜಪ್ಪಲಿ ಜಪ್ಪಲಿ ಇಂದು ನಾನು ಬೇಗ ಲಕ್ಕರೆ ಪಂಡ ಬೇಲೆ ಉಲ್ಲೇರತ ಅಂತ ಬೇಗ ಲಕ್ಕರೆ ಲಕ್ಕೆ ಲಕ್ಕದನಗ ಆಗಿ ಅಂಡು ನಾನು ಜಪ್ಪಲಿ ಜಪ್ಪಲಿ ಒಂದು ಅರಬೈ ಕತ್ತಿ ಬೊಕ್ಕ ಇಂಕ ఆయన ಜಪ್ಪ ಹೊಂದ್ಕೊಂಡ ಲೇಟ್ ಆಪುಂಡು ಅಡ್ಡಿ ಆವಡತ್ತ ರೊಟ್ಟಿ ಆಯ್ತು ಓದುಲ್ಲೆ. ಅಂಚ ಸೀದಾ ಯೋಗಿತ ಆಂಟಿ ಪೋಪೆಂದು ಪೋಯಿ ನಾನು ಕೋಡೆ ಆತು ವ್ಲಾಗ್ ಮಲ್ತಿ ಬೊಕ್ಕ ಕಂಟಿನ್ಯೂ ಮನ್ಪೆರೆ ಆಯಿಜಿ ಬೇಲೆ ಇತ್ತಂಡತ್ತ ಅಂಚಾದ್ ಲೇಟ್ ಅಡ್ಡೆ ಆವಡು ಬೇಗ ಆವಡು ಲೇಟ್ ಆಂಡ್ ಬೊಕ್ಕ ಸ್ಕೂಲುಗ್ಲ ಲೇಟ್ ಆಪುಂಡು ಅಂಚಿನಿ ಅಜ್ಜನುಗುಲ ತೋಜೋಡು ರೊಟ್ಟಿ ಮಲ್ತೆ ಕೋಡೆ ಕಪ್ಪ ರೊಟ್ಟಿ ಮಲ್ತೀನಿ ರೊಟ್ಟಿ ಮಲ್ತೀನಿ ಚಟ್ನಿ ಪೂರ ಆವಡಾತೆ ನನ್ನ ನನ್ನ ಬೊಕ್ಕ ವ್ಲಾಗ್ ನಾನು ಕಂಟಿನ್ಯೂ ಮನ್ಪೆರೆ ಅಂಡ ಮನ್ಪೆ ಬೇಲೆಗೆ ಇಪ್ಪುನಗ ಆಪುಜಿ ವ್ಲಾಗ್ ಮಲ್ತೊಂದುಲ್ಲೆ ಮೊಬೈಲ್ ಪಚ್ಚಿ ನನ್ನ ಬೇಲೆ ಮಲ್ಪು ನನಗೆ ಗೊತ್ತಾಪುಜಿ ಅಂಚದು ಬೊಕ್ಕ ತಿಕ್ಕು ನಿಕ್ಲೆಗ್ ಆಂಡ ಎನ್ನ ಬೇಲೆ ಪೂರ ಆಂಡ್ ಪೂರ ಬೇಲೆ ಇನಿ ಎನ್ನ ಮರ್ಮಲ್ ಇತ್ತಲ್ಲ ತಂಚರಂಗಿತ್ತೆ ಆರಾಮ್ ಉಲಾಯಿ ಪೂರ ಆಲೆ ಒರೆಸನ ಉಲಾಯಿ ಪಿದೈ ಪೂರ ಮರ್ಮಲ್ ಚರಪಟ್ಟ ಮರ್ಮಲ್ ನನ್ನ ಅಮ್ಮ ಬೈದೇರಿನಿ ಮಿ ತೌತೆ ಕಜ್ಪು ತೌತೆ ಬಟಾಟೆ ಬೊಕ್ಕ ಪೆಲತ್ತಾರೆ ಬೊಕ್ಕ ಪಪ್ಪಡ ಕಾಯ್ತೇನ ಅಮ್ಮ ಬಡಾಪುಣಿಗೆ ವನಸ್ಪಾಡುಡಿಗೆ ಹಾಯ್ ಮಾಡ ಎನ್ನದೆ ಒಂಜಿಗೆ ಬಿತ್ತಿಜ್ಜು ಒಂಜಿಗೆ ಬಿತ್ತು ಒಂಜಿಗೆ ಬಿತ್ತು ಓಲ್ ಬುರ್ದು ಬತ್ತಿಜ್ಜು ಮಾಮಿ ಬೆಳೆಸೋಣದಲ್ಲಿ ಮರ್ಮಲ ಪುದರ್ ದಿಪ್ಪನಾಗ ಮರ್ಮಲ ಬಳಿ ಪಟ್ಟಿಗೆ ಮಾಮಿ ಬಲಸೊಂದುಲ್ಲ ನಮ್ಮ ಬಳಸುವೆ ಮತ್ತೆ ಬರ್ಪಿರು ಬೈಸಿ ಅಲ್ಲ ಅಪ್ಪಳ ಉಂಡು ಮಾಮಿ ಅವ್ರ ಅಪ್ಪಳ ಈ ತರಕಾರಿ ಬೇಲೆ ಪಪ್ಪಡ ಕಾಯ್ತದೆ ಕೋಡೆ ಚಿಕನ್ ಇತ್ತುಂಡತ್ತ ಅಂಚ ಸಾಕಾ ಸಾಕು ಬೇಕಾದ್ರೆ ಹಾಳು ಮಾಡೋದು ಸಾಕು ಸಾಕು ನಮ್ಮ ಬೆಚ್ಚ ಬೆಚ್ಚ ತಿಂದರೆ ಪೂರ ಚೌಲ್ ಚೌಲಿ ಅವಡಾರೇಗ ಕೋಡೆ ಚಿಕನ್ ಕಚ್ಪಲ ಆಯ್ಕೆ ಆಗ್ತಂಡಿ ಹನಿ ಬನ್ ಉಳಿತದ ಶೋಕ್ ಆತ ನಮ್ಮ ಅಂದ್ರೆ ಗೋಡಂಬಿ ಪೂರ ಪಾಡ್ದಿತ್ತೆ ಎಂತದ ಗೋಡಂಬಿ ಹಾಕಿ ಎಷ್ಟು ಚಂದ ಆಗುತ್ತೆ ಗೋಡಂಬಿ ಹಾಕಿದ್ರೆ ಗೊತ್ತಾ ಮಕ್ಕಳಿಗೆ ಪೂರ ಗೊತ್ತಿಜಿ ಮಕ್ಕಳಿಗೆ ಮುಂಚೆ ನಮ್ಮ ಈತಿದ್ದು ಮುಂಚೆ ಮುಂಚೆ ಪಾಡ್ದೆ ಗೊತ್ತಾರೆ ಈಗ ಸಾಕಾ ಬೇಕಾ ಅದು ಇದು ಕೋಳಿ ಬಾಯ್ಲರ್ ತರಕಾರಿ ಬೇಡ ಪಪ್ಪಡ ಕೊಡು ತರಕಾರಿ ಬೇಡ ಟೇಸ್ಟ್ ಇತ್ತೆ ಒಂಜಿ ಸ್ಟೂಡೆಂಟ್ ಬತ್ತು ಪೋಯಿರು ಗೊತ್ತಾಂಡಿ ಅಪುರ ಮಾರೋ ಒಂದು ಬರ್ಪೇರತ್ತ ಮರ್ದದ ಪೂರ ಬರ್ಪೇರಕ್ಲೆಗ್ ಇತ್ತಿತ್ತು ಸೇಲ್ ಮಲ್ಪೊಡು ನಿಪ್ಪುಣಿಯ ತಿಂಗಳು 4000 ಪೂರ ಸೊ ಬೈದಿತ್ತೇರಿ ಅದೇ ನೈಟ್ ಇಜ್ಜಾಂಡ್ ಬೊಕ ಸ್ಟೂಡೆಂಟ್ ಆತ ಪಾಪ ಏತ್ ಬಂಗ ಬರ್ಪೇರು ಐಕೋಸ್ಕರ ಒಂಜಿ ರಡ್ಡ್ ದೆತ್ತೊಂಡು ಕತ್ತೆರಿಲ ಬೊಕ ಒಂಜಿ ಪಿನಾಯ್ದಲ ಅಂಚಿನ ಅಂಚ ಪೂರ ಖುಷಿ ಆಪುಂಡು ಏತ್ ಬಂಗ ಬರ್ಪೇರತ್ತ ಜೋಕುಲು ಉಂದು ಅಕ್ಲೆ ಬೊಕ್ಕ 4000 ತಿಂಗಳು ಅಕ್ಲ ಟಾರ್ಗೆಟ್ ಫುಲ್ ಆಂಡ ಕಂಪೆನಿಡೆ ಜಾಬ್ ಕೊರ್ಪೆರಿಗೆ ಬೊಕ್ಕ ಅಂಚಿ ಪೂರ ಪೋಡು ಇಜ್ಜಿಗೆ ಅವಳಿಗೆ 2 ಗಂಟೆ ಆಗಬೇಕು ಊಟ ಮಾಡೋಕ್ಕೆ ಅಂಚ ರಡ್ಡ್ ದೆತ್ತೊಂಡೆ ಲಾಸ್ಟ್ ಬರೋನಿಪ್ಪೆರು ವರ್ಷ ವರ್ಷ ಲಾಸ್ಟ್ ಟೈಮ್ ರಡ್ಡ್ ಪೊಣ್ಣುಲು ಬೈದಿತ್ತೆ ಅಕ್ಲೆಡಲ ದೆತ್ತೊಂದಿತ್ತೆ ಯೂಸ್ ಆಪುನಂಚಿನ ದೆತ್ತೊನ್ನ ಪಾಪ ಅಕ್ಲೆಗ್ಲ ಹೆಲ್ಪ್ ಆಪುನತ ವರ್ಷ ಇನಿ ಒಂತೊಂತೆ ಇತ್ತಳು ಜಾಸ್ತಿ ಇಜ್ಜಾಂಡ್ ಪ್ರಜ್ಞೆನಕ್ಕೆ ಬಿತ್ತ ತಿಕ್ಕಂಡದೆ ಓಂಡು ಈ ಕೊರ್ತೀನಿ ಜಮಕ ಎನ್ನ ಮರ್ಮಲ್ ಎನ್ನ ವಿಡಿಯೋ ತುಪ್ಪನ ಬಿಡ್ದು ಕೋಡೆ ಚಿಕನ್ ಕಜ್ಜಿ ಮಲ್ದ ಓಕೆ ನಮ್ಮ ಬಿರಿಯಾನಿ ಹಾಕ್ಲಿಪ್ಪನ ಬಿರಿಯಾನಿ ಇಲ್ಲ ಮಲ್ದ ದಾಲ್ ಪನ್ಪು ಚಲ ಗೊತ್ತುಂಡೆ ಶೋಕ್ ಆತಂಡ ಅಂಟಿಂದ ನಾನು ಕೇನೋಡು ಕೋಡೆಲ್ಲ ಆತೆ ಹನಿ ಬತ್ತಮ್ಮ ಶೋಕ್ ಆತನ ಮಂಡಲ್ ಬೊಕ್ಕೆ ಪಂಡೆ ಪ್ರಜ್ಞೆ ಪಂತಿನೇ ಇಜ್ಜಲ್ಲ ಬೊಕ್ಕ ಇಜ್ಜ ಅಂಟಿ ಶೋಕ್ ಆತನ ಅಂಟಿಂದು ಅತ್ತದೆ ಆಯ್ತಾ ಓ ಎಕ್ಸ್ಪ್ರೆಷನ್ ನನಗೆ ಗೊತ್ತಪ್ಪುಂಡು ಏತು ಸೋಕತ್ತಂಡು ದಪ್ಪ ಬೋಡು ಊಟಿಗ್ ನಯ ಕೃಷ್ಣನ ಕೊಳಲ ದೆಪ್ಪುನು ಲಗಡಿ ಅಲ್ಲಿ ದುಂಬೆ ಪೋದಿತ್ತುಂಡು ಬೋಡು ಏಪಗಾಂಡ ಯೂಸ್ ಆಪುಂಡು ಕಾಂಡ ಹಾಕ್ಲಾ ಅತ್ತಿದೆ ಒಂದು ಅತ್ತಿಗೆ ಬಿತ್ತ ಅಂದೆ ಇಂಚಿನದು ಈಕೆ ಬಿತ್ತಗೆ ನಾನು ತೂತಿನಿ ಜಾಂತಿಕ್ಕೊಂಡಿನ ಮಾತ್ರ ಒಂಜಿ ಈಕೆ ಬಿತ್ತ ಅಯ್ಯೋ ಇವರೇ ನ ಮರ್ಯಾದೆ ಪೊಯ್ ಮರ್ಮಲ ಅದನ್ನ ಮರ್ಯಾದೆ ದೆಪ್ಪ ಮಟನ್ ಮಲ್ತ ಇಕ್ಕ ಅಮ್ಮ ತುಲ ಎರಡು ಸಲ ಮಟನ್ ತೌತೆ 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 ಆರು ತಿನ್ನ ಚಿಕನ್ ಈ ಉಂಪನಾ ಬೊಕ್ಕ ನಿಕ್ 2 ಗಂಟೆ ಆವಡತ್ತ ಕೋಡೆದ ಸೀರಿಯಲ್ ತೂತತ್ತ ನಮ್ಮ ಇನಿ ಅಂತೆ ಕೊರಿಯೇ ಊಟ ನೆಟ್ ಕಲರ್ಸ್ ಕನ್ನಡ ಹಾಗೆ ನೀನು ನಾನು ಬೇಲೆ ದಕ್ಲಿ ಬರಂದು ಎಂಕ್ ಉನಸ್ ಬಾಯರಿ ಉನಸ್ ಉನಿಯರಿ ಜ್ವಡ ಅವನು ಎಂಕ್ ಚಿಕನ್ ಬರ್ಚಾ ಚಿಕನ್ ಬುರ್ಚಿ ನಿಮ್ಮಲ್ಲ ಡಿಗ್ರಿ ದಾಲ್ ತಿನ್ಪುನದುಲೆ ಹನೀರ್ದಿಲ್ಲ ಗೀತಿ ಈತಿ ತಿನ್ಪುನ ಐಕೆ ಚೈಂಟು ಹತ್ತಿನ ಚೈಂಟ್ ಚೈಂಟ್ ಅಪ್ಪಳ ಅವಳು ಗೊತ್ತಿಲ್ಲ ಅಮ್ಮ ಬರ್ತಡೇದವಳು ಒಂದಿಲ್ಲ ಕೃಷ್ಣನ ಬಲ ರಂಟಪ್ಪಳ ಪಾಡೋದತ್ತಲ್ಲ ಕೂಡ ಎನ್ನ ಅಪ್ಪಳ ಗ್ಲಾಸ್ ಪಾಡಿಲ್ಲ ಅಲ್ಲ ಉಳ್ಳು ಬೂರು ನೆನ್ನ ಅಪ್ಪಳ ಪೆಜ್ಜೊಂದತ್ತೆ ಅಪ್ಪಳ ಮರಮಂಡ ಪಾತಿರ್ದೆ ಎನ್ನ ಚಾವ್ರ ಕರಂಡ್ ರಡ್ ರಡ್ ಬೇಲೆ ನಾನು ಈ ವರೆಸೋಡು ಪ್ರಜ್ಞಾ ಈ ಪಾತಿರ್ನ ಪಾತಿರ್ನಿತ್ತೀವಿ ನಾನು ಬೇಲೆ ಮಂತ್ ನಮ್ಗೆ ಇಷ್ಟ ಬಂದ್ಪಿರ ಅಲ್ಲಿ ಗೊತ್ತನ ಪ್ರಜ್ಞಾ ವೀಡಿಯೋ ಅಂತ ಅವರಿಗೆ ಏನಾಗ ಚಪ್ಪಲ್ ಮಾಡೋದು ಹಾಕ್ಲಿಲ್ಲ ನಡಿ ಪಪ್ಪು ಇಂಕ್ ಮುಲೂರು ಹಾಕೊಂಡು ಉರುದಾಯ್ತು ಉರುಕ್ ಹಾಕ್ತೀರ ಅಪ್ಪುಜ ಉರು ಅಪ್ಪನಿಗೆ ಆರನೇ ಯೋಗಿ ತಕ್ಕಡ ಹೋಗಿ ಪಟ್ಟಂಗ ಇತ್ತು ಫುಲ್ಲು ನೇ ಸರಿ ಕಟ್ಟು ಬ್ಲಾಗ್ ಏ ಮಲ್ತೊಂಜಿ ಎಂಕೆ ಬೇಜಾರಪ್ಪಂಗೆ ಅಂದ ಎಂಚ ಮಲ್ತೊಂದುಲ್ಲೆ ಅಂತ ಪುರ್ಸೊತ್ತಿಜ್ಜಿ ದಾದ ಮಲ್ಪುನು ಬತ್ತದ ನೈಲ್ ಪಾಲಿಶ್ ಪೂರ ಪಾಡೊಂದುಲ್ಲೆರ್ ಸುಚ್ಚಿ ಬತ್ತಾಳೆ ಕಾಡು ಬತ್ತನಾಗ ಎಂಕೊಂಜಿ ಗೋಲಿ ಬಜ್ಜಿ ತಿನ್ನೋಡು ಆಸೆ ಆಗ್ತಾನೆ ರಡ್ಡ್ ದಿನ ಆಂಡ್ ಪಚ್ಚುರ ಬೊಬ್ಬೆ ಪಾಡೊಂದುಲ್ಲೆ ಗೋಲಿ ಬಜ್ಜಿ ಪತ್ತೊಂದಲ್ಲ ಗೋಲಿ ಬಜ್ಜಿ ಪತ್ತೊಂದಲ್ಲ ಅವು ಬಂದಾದಿತ್ತೇನೆ ಇನಿ ಪತ್ತೊಂದು ಬರ್ರ ಪಂಡೆ ಕಾತೊಂದಿತ್ತೆ ಗೋಲಿ ಬಜ್ಜಿ ಬರ್ಪುಂಡು ತೂನಗ ಖಾಲಿ ಸಮೋಸ ಪತ್ತೊಂದು ಬೈದಿರು ಪಾಪ್ಸ್ ಅವೆ ಅಂತ ತಿನ್ಪುಜಿ ಗೋಲಿ ಬಜ್ಜಿ ತಿಂದು ಆಚೆ ಎಲ್ಲ ತಿಕ್ಕೊಂಡು ತೋಡು ಎಲ್ಲೆಗ್ ಮೂಜಿನ ದಿನ ಎಲ್ಲ ತಿಕ್ಕೊಂಡು ತಿಕ್ಕೊಂಡು ಇಜ್ಜಿನ ಇಜ್ಜಿ ಕಾಸೆ ಪಾಡ್ಮಿಚಾನೆ ಆಸೆ ಪಟ್ಟು ದಾದಂಡು ಗೊತ್ತಿಜ್ಜಿ ಭಾರಿ ಆಸೆ ಇತ್ತು ಗೋಲಿ ಬಜ್ಜಿ ತಿಂದು ಇಂಗ ಗೋಲಿ ಬಜ್ಜಿ ನಿಕ್ಲ ಅಂಚ ನೈಲ್ ಪಾಲಿಶ್ ದಿಗೊಂಡು ಬೊಕ ಅವು ಗಾಳಿ ಪೋಂದೆ ಗಟ್ಟಿ ಅಪ್ಪಂಡು ಇಪ್ಪುಂಡ ಊರಿ ಪತ್ತುಂಡು ಆಪುಂಡು ಏರ್ಪಣ್ಣ ಪೊಸ ತಾಂಡಲ ಅಂಚನೆ ಗಟ್ಟಿ ಅಪ್ಪುಂಡು ಎನ್ನ ಅಂಚನೆ ಏತು ನೈಲ್ ಪಾಲಿಶ್ ಹನಿ ಪತ್ತುಂಡು ಹನಿ ಕೈ ಎನ್ನ ಕೈ ಇಟ್ಟು ಆಪುಂಡು ಎನ್ನ ಎಲ್ಲೆ ಶಾಲೆಗೆ ಹೋಯರು ಶಾಲೆಗೆ ಬೋಂಡು ಮಿಸ್ ಇಂಚು ತಿತ್ತು ತೂಪುಜೆರ್ ಹನಿ ನಾ ನೆಟ್ಟೆ ತಿರ್ತು ತಾದ ಅವು ಉಂಡು ಬೊಜ್ಜಾವೆ ಕೈ ಹಾಳ ಹ್ಮ್ ಮೂಕು ಇಲ್ಲದ ಅಕ್ಕ ಎನ್ನ ತಿದ್ದುಂಡು ಗುಜಲು ಅಲ್ಲ ಉದ್ದ ಉಂಡು ನಿನ್ನ ಕುದ್ದೆ ಉಂಡು ಆಯ್ತು ಆಯ್ತು. ಬೇಗ ಬೇಲೆ ಮಲ್ಪಿ ಬೇಗ ಬೇಗ ನಪ್ಪರಪ್ಪ ಅವರು ಬೇಲೆ ನಾನು ಎಲ್ಲ ಪುಂಡಿ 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 ಪ್ರಜ್ಞೆಗೆಲ್ಲ ಪ್ರಜ್ಞೆಗೆಲ್ಲ ಪುಂಡಿ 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 ಪ್ರಜ್ಞಾ is ಪುಂಡಿ ಹನಿ is ಪುಂಡಿ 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 ಅವೆಲ್ಲ ಅದಪ್ಪು ಅವರ ಯಾನ್ ಬೋಯಂಡ್ ಕುಶಾಲ್ಗಾವ ಹನಿ ಕಪ್ಪುಂದು ಪಂತಿ എനിക്ക് ಪೋಯ್ ಸೀರೆ ಅಂದು ಮಾರೀತಿ ಮಾತಿರ್ನಲ್ಲ ಕಮ್ಮಿಂಡಿ ಕಪ್ಪು ಪಂಡ್ರ ಬಲ್ಲಿಂದು ಹನಿ ನಿಜಟ್ಟು ಬೊಲ್ದುಲ್ಲಲೆ ಅಂತ ತಮಾಷೆಗೆ ಪಂತಿನವ ನಿಕ್ಲ ಕಮೆಂಟ್ ತುದೆ ಇಂಕ ಮಂಡೆ ಬೆಚ್ಚಾಂಡಿ ಕೆಲವೆರ್ನ ದಾಯ್ ಪಂಡ್ರ ಬೋಯನ್ ಯಾನ್ ಕುಶಾಲ್ಗ ಜಸ್ಟ್ ಕಿಟಿಂಗ್ ಮಾಡ್ತೀನಿ ಹನಿಗೆ ದಾಯ್ ಪಂಡ ಹನಿ ನಿನ್ನೆ ಹಿಡ್ದು ಬೊಲ್ದುಲ್ಲ ತಮಾಷೆ ಮಾಡ್ತೀನಿ ಸೊ ತಮಾಷೆ ಆಗ್ತದಲ್ಲ ಪೀರ್ಲ ಸೀರಿಯಸ್ ಆಗ್ತದೆ ನೋಡಿ ಕ್ಯೂಟ್ ಇಲ್ಲ ಹನಿ ಶೆಲ್ಫಿ ತೆತ್ತೊಂದಿಲ್ಲ ಇವ್ಳು ಮೋಹಿನಿ ಮೋಹಿನಿ ಅಂತಾರಲ್ಲ ಮೋಹಿನಿ ಬಲ್ಲು ಅಕ್ಲೊಂದು ಜುಮ್ಮಿ ಬಂತು ಜೊತೆ ಶಾರ್ಟ್ ಮೂವಿ ಉಂಡು ಅಕ್ಲೆಲ್ಲ ಅದ ಆಯ್ತು ಲಿಂಕ್ ತಿರ್ತು ಬಾರ್ದಿಪ್ಪ ಆಯ್ತು ಸುಚಿತ್ರನೊಂಜಿ ಆಕ್ಟಿಂಗ್ ತೂದು ಐಕ್ಯ ಅನ್ಪಂಡಾರ್ ಭೂತ ಸುಚಿತ್ರನ ಆಕ್ಟಿಂಗ್ ತೂದು ಕಮೆಂಟ್ ಮಲ್ತೆ ಇಂಕ್ ಪನ್ಲೆ ತಿರ್ತ್ ಲಿಂಕ್ ಪಾಡ್ದಿಪ್ಪೆ ತೂಲೆ ಮೂವಿ ಐಕ್ಯ ಅನ್ಪಂಡಾರ್ ಭೂತ ನನದಾಯಿ ಭೂತ ಬೊಲ್ದು ತೂಲೆ ಮೂವಿ ತೂಲೆ ಲಿಂಕ್ ಪಾಡ್ದಿಪ್ಪೆ ಆಗಸ್ಟ್ 16 ಅನ್ಸುತ್ತೆ ಎಳೆದುಕ ಮೂವಿ ಎನ್ನ ಮೆಗ್ಗೆನಕ್ಲು ಎನ್ನ ಮೆಗ್ಗಿ ಪೂರ ಮಲ್ದೆ ತೂಲೆ ಮಾತೆರ್ಲ ಮೂವಿ ಓಕೆ ಲಿಂಕ್ ಪಾಡ್ದಿಪ್ಪೆ ನೆಕ್ಸ್ಟ್ ಅಲ್ಲೊಂದು ಮೂವಿಗೆ ಪೋಕಂದುಲ್ಲೆ ಲೆತ್ತೇರುಂಡು